ಕಟ್ಟೆಮಾರು ಮಂತ್ರದೇವತ ಸನ್ನಿಧಾನಕ್ಕೆ ಬೈದೆ ನಿಕ್ಲೆಗ್ ಒಂಜೊಳಿ ಬೋಡಿತ್ತಿನ ಫುಲ್ ಡೀಟೇಲ್ಸ್ಲ ಪಾಡ್ವ್ಯಾನ್ ಎನ್ನೊಟ್ಟಿಗೆ ಜೀವಿತಲ್ಲಿ ಇರ್ತಲೆ ಒಳ್ಳರು ಹರಂಚಿ ಓದಿ ಮಸ್ತ್ ಜನ ಉಳ್ಳರು ಪ್ರಶ್ನೆ ಕೇಳ್ಯಾರ ಜಾತಿ ಧರ್ಮ ಭೇದ ಜನ ಮಾತೆಲ್ಲ ಬರ್ಪೇರು ಪ್ರಶ್ನೆ ಕೇಳ್ಯಾರ ಅಪ್ಪೆನ ಬಲಭಾಗಡಿತಿನ ಮಲ್ಲಿಗೆ ತಿರ್ತು ಬೂರ್ದುಂಡು ಕಂಡು ನೀರ್ ಬೈದ ಎನ್ನನಾಗ ಆಯ್ತು ಮಮ್ಮಿ ಅಂಚದು ಮೀನೇನಾ ನಮ್ಮ ಮಾಮಿಯಾರು ದಿಂಜ ಪಾತಿರಂದಿಲ್ಲೇರ ತಂಚತು ಓದಿಲ್ಲೇರಿಗೆ ಗೈಸ್ ಇನಿ ನಮ್ಮೊಟ್ಟಿಗೆ ಜೀವಿತಾಲ ಒಲ್ಲೇರು ಎಂಕ್ಲು ಇಲ್ಲದ ಬೈದೇರು ಗೊತ್ತುಂಡೆ ಅಕ್ಕನ ತೋಟದಲ್ಲಿ ನಾನು ಇನಿ ಪಂತಿ ಜೀವಿತಾಲ್ ಮುನೆ ಎನ್ನ ಬದಲು ಮಾತೆರೆಗ್ಲ ನಮಸ್ತೆ ಯಾನಿನಿ ಕಟ್ಟೆಮಾರು ಮಂತ್ರದೇವತ ಸನ್ನಿಧಾನಕ್ಕೆ ಬೈದೆ ನಿಕ್ಲೆಗ್ ಒಂಜೊಳಿ ಬೋಡಿತ್ತಿನ ಫುಲ್ ಡೀಟೇಲ್ಸ್ಲ ಪಾಡ್ವ್ಯಾನ್ ಎನ್ನೊಟ್ಟಿಗೆ ಜೀವಿತಲ್ಲಿ ಇರ್ತಲೆ ಒಳ್ಳರು ಹರಜ್ಜಿ ಓದಿತ್ತೇರಿ ಇಂಚ್ ಬತ್ತಿರ್ತಲೆ ಎಸ್ ದಾಯಿಗೆ ಬತ್ತೀನಿ ದಾದ ವಿಷಯ ಪೂರ ಪನ್ಪೆ ಅವೇ ಕುದುಂಬು ಇನ್ನಿತ ಬ್ಲಾಗ್ ಶುರು ಮನ್ಪಗ ಬಲೆ ಎಸ್ ಎಂಕಲ್ ದಾಯ ಬೈದಿನಿ ಪಂಡ ಎನ್ನ ಕನ್ನಡ ಚಾನಲ್ ಅನೊಂಜಿ ಕಾಂಪಿಟೇಷನ್ ದಿತ್ತೆ ಪಂಡ ಜನ ಮೆಚ್ಚಿದ ಜೋಡಿ ಪಂಡ ಕಾಂಪಿಟೇಷನ್ ದಿತ್ತತೆ ಸೊ ಅವೆತ್ತ ವಿನ್ನರ್ ಅನೌನ್ಸ್ಮೆಂಟ್ ಈ ಒಂಜಿ ಕ್ಷೇತ್ರಡ್ ಮಲ್ಪುಗ ಪಂಡದು ಅಂಡ ಅಕ್ಲ ದಂಪತಿಡ ವಿನ್ನರ್ ಏರಂದ ಸೆಲೆಕ್ಟ್ ಮನ್ಪಾಗ ಪಂಡದು ಅಂಚ ಇಡೆಗೆ ಬೈದಿನಿ ಎಂಕಲ್ ಸೊ ಅಂಚ ಕನ್ನಡ ಬ್ಲಾಗ್ಡ ಬರ್ಪುಂಡು ಏರ್ ವಿನ್ನರ್ ಪಂಡದು ಅಂಚ ಬೊಕ್ಕ ಕ್ಷೇತ್ರದ ಬಗ್ಗೆ ಎಲ್ಲ ತುಳು ಬ್ಲಾಗರ್ಸ್ನಾಕ್ಲೆ ತುಳು ವ್ಯೂವರ್ಸ್ನಾಕ್ಲೆಗ್ಲ ಪನ್ಕ ಬಂದಾಂಡು ಅಂಚದು ಬತ್ತೀನಿ ಎಂಕಲ್ ಎಂಚಿನ ಗೊತ್ತುಂಡೆ ಮೇನ್ ರೀಸನ್ ಉಂಡು ಎನ್ನ ಅಮ್ಮಗ ಎನ್ನ ಪೊಪ್ಪನ ಕುಲೆಪುರ ಪತ್ತೊಂದು ಇತ್ತನು ದುಂಬು ಮಸ್ತ್ ಪೊಡೆರು ಒಂದು ಅಂಚ ಪುರ ಎತ್ತೇರು ಅವರ 11 ಗಂಟೆ ರಾತ್ರಿ ಬೊಕ್ಕ ಜೋರು ಆದಿತ್ತನು ಅಂಚ ಎಂಕರ ಅಪ್ಪ ನೆನಪಾಯನೆ ಮುಲ್ಪದ ಮನೋಜನ್ನ ಅದು ಪಂಡ ಮುಲ್ಪದ ಕಟ್ಟೆಮಾರ್ದ ಕ್ಷೇತ್ರದ ತಂತ್ರಿಲು ಸೊ ಆರೆಗೆ ಕಾಲ್ ಮಂತೇನು ಕಾಲ್ ಅನ್ಪನಾಗ ಒಂಜಿ ಟೈಮ್ ಒಂದು ತೂಜೇರು ಪಾಪ ಕಾರ್ ಬತ್ತೇರು ಬತ್ತದು ಅಮ್ಮನ ಕಾರ್ಗೆ ಅದನ್ನೊಂಜಿ ಒಂದು ದಿಯೇರು ಅಪ್ಪಗ ಅಮ್ಮಗ ಸರಿಯಾಯಿರು ಗೊತ್ತಾಂಡೆ ಅಂಚೆ ಇಂಕ ಮಸ್ತ್ ಶಾಕ್ ಆಂಡು ರಪ್ಪ 10 ತಿಂಗಳು ಏತು ಪೊಡೆರ್ದ ಎಂಕ್ಲಿಗೆ ಗೊತ್ತು ಪಂಡ ಅಮ್ಮನ ಮನ್ಪೇರು ಕಂಟ್ರೋಲ್ ಅನ್ಪೇರು ಅಂದಿಚ್ಚನ ಅವ್ರು ಬತ್ತಲ ಕೂಡಲೇ ಮಾತ ಸರಿಯಾಂಡು ಸೊ ಅಂಚ ಎಂಕ್ ನಂಬಿಕೆ ಬತ್ತಂಡು ಅರ್ನಮಿತ್ತು ಆತೆತ್ತು ಆ ಒಂದು ಟೈಮಿಂಗ್ಸ್ ಪಂಡ ತೂತುಜೇರು ಅವತ್ತಂದೆ ₹1 ಕಾಸ್ಲದಿತ್ತೊಂದುಜೇರು ಅಂಚ ದಿಪ್ಪುನಾಗ ಅರ್ನ ಒಂಜಿ ಮಿತ್ತಿತ್ತನ ಒಂಜಿ ಗೌರವ ನನಲ ಜಾಸ್ತಿ ಆಂಡು ಅಂಚೆನ ಲಾಕ್ಡೌನ್ ದಪ್ಪಾಗ ಮಾತೆರೆಗ್ಲ ಬಂಗಾತಿ ಅಂಚೆನ ಎಂಕ್ಲೆಗ್ಲ ಬಂಗ ಇತ್ತಂಡು ಆ ಟೈಮಡು 25 kg ಅರಿ ಮಾತ ಕೊಡ್ತೇರಾರು ಸೊ ಅಂಚೆ ಮಾತ ಏರ್ ಕೊರ್ಪೇರು ಅಂಚ ಅದು ಅರ್ರಟನೆ ಏನಿ ಚೂಸ್ ಮನ್ಪಾಗ ಬಂಡ ನಿಕ್ಲಿಡೆ ಬೈದ నేను ಕನ್ನಡಲ ಪನ್ಪೇನು ಕನ್ನಡ ಚಾನಲ್ಲ ಸೊ ಬಲೆ ಇತ್ತಾರು ಫ್ರೀ ಯಾವೊಂದುಲ್ಲೇರು ಮಸ್ತ್ ಜನ ಉಲ್ಲೇರು ಪ್ರಶ್ನೆ ಕೇಳ್ಯಾರ ಜಾತಿ ಧರ್ಮ ಭೇದ ಜನ ಮಾತೆಲ್ಲ ಬರ್ಪೇರು ಪ್ರಶ್ನೆ ಕೇಳ್ಯಾರ ಅಂಚೆನ ಪ್ರಶ್ನೆ ಕೇಳಿದ ಮಾತ್ರ ಇತ್ತ ಕುಲೆ ಬಿಟ್ಪೋನು ಅಂಚೆ ಪುರ ಜಾಸ್ತಿ ಇತ್ತೆ ಅತ್ತ ಎಂಕಲ್ ತುಯ್ಯ ಎಂಕಲ್ ಜೋರು ಬೊಬ್ಬೆ ಪುರ ಪಾಡು ನಿತ್ತೇರು ಸೊ ಮಸ್ತ್ ಕಾರ್ನಿಕೊಂಡು ಅಂಚಾದ ಎಂಕ್ಲಿಡೆ ಬೈದ ತೂಕ ದಾದ ಆಪುಂಡು ಪಂದ್ ಫೈನಲಿ ಎಂಕ್ಲು ಪಿದಾಡಿಯಾ ಎಂಚ ಖುಷಿಟು ಬೈದನ ಅಂಚನೆ ಖುಷಿಟು ಬೋಂದುಲ್ಲ ದಯ ಪಲ್ಲೆಗೆ ಪಲ್ಲೆ ಜೀವಿ ತೀರೆ ಪಲ್ಲೆ ಎಂಕ್ಲೆ ತೊಂದ್ಪೋದು ಪ್ರಾರ್ಥನೆ ಮಂತೇರಾರು ಮನೋಜನ್ಯರು ಪ್ರಾರ್ಥನೆ ಮನ್ಪುನಂಚಿನ ಪೊರ್ತುಡು ಎಂಕ್ಲು ಮನಸ್ಸು ಎಂಕ್ಲೆಗ್ ಬೋಡ ಏನೋ ಒಂಜಿ ವಿಷನ್ ಮಂತು ಅಂತ ಎಂಕ್ಲೆ ಪ್ರಾರ್ಥನೆ ಮಂತು ಅಂತ ಆ ಪೊರ್ತುಡು ಅಪ್ಪೆನ ಬಲಭಾಗಡಿತಿನಂಚಿನ ಮಲ್ಲಿಗೆ ತಿರ್ತು ಬೂರ್ದುಂಡು ಕಂಡು ನೀರ್ ಬೈದ ಎನ್ನನಾಗ ದಯಪಂಡ ಪ್ರಾರ್ಥನೆ ಮನ್ಪುನಾಗ ಒಂಜಿ ಮಲ್ಲಿಗೆ ಬೂರ್ನಾಗ ಸಾರ್ಥಕ ಬಂದಿನ ನಾವು ಬತ್ತಿನ ಮಲ್ಲಿಗೆ ದಿಯೋ ಕುಜೇರುಟ್ಲ ಪೂವಲಿ ಮಸ್ತ್ ಖುಷಿ ಆಡೊಂಜಿ ನೆಮ್ಮದಿದ ಫೀಲ್ ಏನಂತ ನಿಜಾಂಡು ಅಂಚ ಏನ ಲೈಫ್ ಫಸ್ಟ್ ಟೈಮ್ ಅಂಚ ಪೂಬೂರು ಪ್ರಾರ್ಥನೆ ಮಾಡ್ಕೊಂಡು ಕೊಡ್ತುಡು ಯಾನ್ ಎನ್ನಿನ ಬೇಲೆ ಇಂಕ ಆಂಡ್ರೆ ಅವನ್ ಕುಡವರ್ಲಿ ಮಣ್ಣಗೆ ಆತಿ ಹಬ್ಬ ಅನ್ಪೋನು ನಿಕ್ಲ ಬಲೆ ನಿಕ್ಲಿಕ್ಕೆ ಸತ್ಯದ ಅದೆಲ್ಲ ಪ್ರಾಬ್ಲಮ್ ಫುಲ್ ಡೈರೆಕ್ಷನ್ ಪನ್ಪ ಎಂಚ ಪಂಡದು ನಮ್ಮ ಕುಡ್ಲಾರ್ದು ಪುತ್ತೂರು ಇದನ್ನ ವಿಟ್ಲ ಇಂಚಿ ಉಪ್ಪಿನಂಗಡಿ ಪೋನಾಗ ನಿಕ್ಲೆ ಕೇಸಿ ರೋಡ್ ಪಂಡ ತಿಕ್ಕೊಂಡು ಕೇಸಿ ರೋಡ್ ಉರ್ದು ನಿಕ್ಲೆಗ್ ಬಸ್ ಬರ್ಪುನಂಡ ಕೇಸಿ ರೋಡ್ ಜತ್ತದು ಅಲ್ಪನೆ ಒಂಜಿ ರೈಟ್ ಸೈಡ್ ಒಂಜಿ ಅಮ್ಟೂರು ಬರ್ಪುನ ರೋಡ್ ಉಂಡು ಅಲ್ಪನೆ ಪಾಡ್ದೆ ಡೈರೆಕ್ಷನ್ ಪೂರ ಪಾಡ್ದೆ ಕಟ್ಟೆ ಮಾರು ಪಂಡದು ಜೀವಿತ ವಿಡಿಯೋ ಮಲ್ತಿದ್ದೇನೆ ಐನು ಯಾವ್ದೇ ತೊಂದು ಎನ್ನೆಟ್ಲ ಪಾಡ್ವೇನು ಸೊ ನಿಕ್ಲೆಗ್ ಕಂಪ್ಲೀಟ್ ಆದ ಡಿಟೇಲ್ ಅದು ಕೊರ್ಪೆ ಅಂಚೆ ನಾನು ನಂಬರ್ಲ ಪಾಡ್ದುಪ್ಪೆ ಬೋರ್ಡ್ ಅಂಡ ಬೊಕೊಂದಾದ ಪಂಡ ಎಂಕಲ್ದಲ್ಲ ಪ್ರಮೋಷನ್ ಮನ್ಪುನತ್ತಿ ಕೆಲವರು ಕಮೆಂಟ್ ಮಾಡ ಪಾಡಿದ್ದು ಪ್ರಮೋಷನ್ ಅತ್ತು ಒಂಜಿ ರೂಪಾಯಿ ದತ್ತೊಂದು ಪ್ರಮೋಷನ್ ಬಂದೆ ಒಂದು ದಾದ ಪಂಡ ಎಂಕ್ಲೆಗ್ ಮುಲ್ಪ ಬೇಲೆ ಆತಂಡು ಎಂಕ್ಲೆ ಎನ್ನಂಚಿನ ಕಾರ್ಯಲು ಮಾತ ಮುಲ್ಪ ಸಿದ್ಧಿ ಆತಂಡು ಅಂಚ
ಅದು ನಿಖಿಲ ಮಜನ ಪ್ರಾಬ್ಲಮ್ ಡಿಪ್ಪುವರು ಪ್ರಾಬ್ಲಮ್ ಏರಿಗಿಜ್ಜಿ ಪನ್ನಿ ವೈದ್ಯಕೀಯ ರೂಪಡ್ ಸರಿಯಾವನಂಚಿನ ಪ್ರಾಬ್ಲಮ್ ಇಡೇ ಬರ್ತಂಡ ಅವು ಮಾತ ಸಮ ಆಪುಂಡು ಐಕೋಸ್ಕರ ಬಲ್ಲೆ ನಿಖಿಲ ಎಡ್ಡೆ ಭಕ್ತಿಡ್ ಬೈದ ಅವು ಮೇನ್ ಭಕ್ತಿಡ್ ಬರ್ತಿನಕ್ಕೆ ಅಪ್ಪನ ಕಡೆ ಪೂ ನಾವು ಏರ್ಲ ಪೂ ನೂಕುದ ಅವಡು ಬೋರ್ಡು ಅಂಚ ಬೂದಿನತ್ತು ಅವು ಒಂಜಿ ಇಂಚ ನನ್ನ ಕೋ ಇನ್ಸಿಡೆಂಟ್ ಲಕ ಆದಿತ್ತಂಡು ನಿಜವಾಗ್ಲ ಖುಷಿ ಅನ್ಮಸ್ತ್ ಇಂಕ್ಲಿಗಾಡ್ ತಿಕ್ಕಿನೇ ಪುಣ್ಯ ದಯಪಂಡ 10 ಜನ ರಶ್ ಇತ್ತೇರು ಬೊಕ್ಕಾರು ಬ್ಯಾಂಗ್ಳೂರ್ ಅಡೆ ಇಡೆ ಪೋಂದುಪ್ಪೇರು ಮಸ್ತ್ ಕಡೆಕ್ ಇಂಕ್ಲು 1 ಗಂಟೆಗೆ ಬೈದ ಗಂಟೆ ರಡ್ಡರೆ ಅಂಡ್ ತೂಲೆ ತೋಪಲೆ ಗಂಟೆ ತೋಜಿದ ತೋಜಿಚಿ ರಡ್ಡರೆ ಅಂಡ್ ಗಂಟೆ ತೋಜಿಚಿ ಗಂಟೆ ರಡ್ಡರೆ ಅಂಡ್ ಉಲ್ಟ ತೋಜಿನತ್ತ ಓಕೆ ಗೈಸ್ ಹೆಂಗ್ಲಿತ್ತೆ ವಾಪಸ್ ಇಲ್ಲಡೆ ಪೋಂದುಲ್ಲ ಜೀವಿತ ಆರ್ನೇ ಇಲ್ಲಾಗ ಪೋಂದುಲ್ಲೇರು ಯಾನಿ ಎಲ್ನೇ ಇಲ್ಲಾಗ ಪೋಂದುಲ್ಲೆ ಎನ್ನೆಟ್ ವೀಡಿಯೋ ಮನ್ಪರ ಗೊತ್ತುಜಿ ತೂಕ ವೀಡಿಯೋ ಮಲ್ತೇನ ನಿಕ್ಲೆಗ್ ಇಡೀ ಪ್ಲೇಸ್ ತೋಜ ಬನ್ನೆ ತೂಲೆ ಮುಕ್ಲೇನೆ ಇಲ್ಲ ಮಾತಾಡ್ಲು ನೆಟ್ಟೆ ವರ್ಷಗೊರ ಕೋಲ ಮಾತಾಪುಂಡು ನಿಕ್ಲೆಗ್ ವ್ಲಾಗ್ಡ್ ಪಾಡ್ವೇನ್ ಆಯ್ನಾತ ಬೇಗ ಯಾನ್ ಬೊಕ ನಿಕ್ಲೆಗ್ ಗೊತ್ತುಂಡತೆ ಯಾನ್ ದೈವದೇವರನ ವೀಡಿಯೋ ಮಾತ ಮಸ್ತ್ ಕಮ್ಮಿ ಪಾಡುನು ಅಂಡ ಅಣ್ಣಡ ಕೇಂಡೆ ಪಾಡೋಲಿ ಅಂದ್ ಕೇಂಡೆ ಅಂಚ ಪಂಡೇರು ಸೇವೆದ ಪಾಡೋಲಿ ತೊಂದರೆಜ್ಜಿ ಕೆಲವುದ ಮಾತ್ರ ಪಾಡ್ರೆ ಬಲ್ಲಿಂದ ಪಂಡೇರು ಅಂಚ ಅದು ಎನ್ನ ಕನ್ನಡ ವ್ಲಾಗ್ಡ್ ಪಾಡುವೆ ಮುಲ್ಪದ ಕ್ಷೇತ್ರದ ಬಗ್ಗೆ ಜೋಡಿ ಸ್ಪರ್ಧೆ ಅಲ್ಪನೆ ಮುಲ್ಪನತೆ ಅನ್ನೊಂದು ಮಾಡ್ತೀನಿ ಜೋಡಿ ಸೆಲೆಕ್ಟ್ ಆತೇರು ಎಲ್ಲದ ವ್ಲಾಗ್ಡ್ ಬರ್ಪುಡು ಕನ್ನಡ ವ್ಲಾಗ್ಡ್ ಏರು ವಿನ್ ಮಾಡ್ಕೊಂಡದು ಸೊ ಈತ ನಾನು ಇಲ್ಲಡೆ ಹೋಗ್ಪುನೆ ಜೀವಿತ ಎಲ್ಲ ವ್ಲಾಗ್ ಮಲ್ತಂದಿಲ್ಲೇರು ಬಲೆ ಬಲೆ ಪೋಯ್ ನಮ್ಮ ಇಲ್ಲಾಗ ಜೀವಿತ ಬೈದೇರು ತುಳು ವ್ಲಾಗ್ ನಮ್ಮ ಮಾಮಿ ತೂದೆ ಬಾಕಿ ರೋಂಗಿ ಅನ್ಪಡೆ ಜೀತಾಗ ಇತ್ತ ರೋಡ್ ಮಲ್ದು ಅದಿಪ್ಪು ಗುಂಡೆ ಅದಿಪ್ಪುಗೆ ಜೀವಿತ ಬರ್ತದ ಎಂಚ ಎಂಚ ಎಂಕಲ ಒಟ್ಟಿಗೆ ಸೇರ್ಸೋದು ಬನ್ನಿ ಮೇರೆ ತುದ್ದಿ ಬಾಕಿ ಬಲ್ದ ಆಯ್ತು ಮಾತಿರೋದಿಲ್ಲ ತುಪ್ಪೆ ಅರ್ಧಾಯ್ತದು ತೂಂದಿಲ್ಲ ಕಡ್ಚಿ ಮೂನೆ ನೀವು ಪಾತಿರೋದಿಲ್ಲ ಅರ್ಥ ತೂದೇ ಬಾಕಿಯಾರ್ರಿ ಆಯ್ತ ಮಮ್ಮಿ ಅಂಚದು ಮೀನೇನಾ ಏನ ಮಾಮಿ ಯಾರು ದಿಂಜ ಪಾತಿರೋದಿಲ್ಲ ತಂಚ ತೂವೋದಿಲ್ಲರಿಗೆ ಎನ್ನ ಲೆಕ್ಕ ನೀವು ಎನ್ನ ತುಂಬಿತ್ತಿರ ದಂಚ ನೈಸ್ ಎನ್ನ ಮಾಮಿಗೆ ಬಾರಿ ಖುಷಿ ಪಾತ್ರ ಇದ್ದ ಜನ ದಿಕ್ಕುದಿರ ತೋರಾವಡು ನಾನಲ್ಲ ಅಲ್ಲ ಯಾನೆ ಟಿಪ್ಸ್ ಬಂತೆ ಎಣ್ಣೆ ಪಸೆ ಕಮ್ಮಿ ಅಂತ ಬಕೋಡೆ ಪನ್ಪುರದು ತೋರೊಲ್ಲೇರ ಮಾಮಿ ಪನ್ಪುರದು ತೋರೊಲ್ಲೇರ ಅಲ್ಲೇ ಮಾಮಿ ಒಳ್ಳೆ ತೋರ್ಷ ಬಲ್ನೆಗೆ ಗೈಸ್ ಇನಿ ನಮ್ಮೊಟ್ಟಿಗೆ ಜೀವಿತಲೊಲ್ಲೇರು ಎಂಕ್ಲು ಇಲ್ಲದ ಬೈದೇರು ಗೊತ್ತುಂಡೆ ಅಕ್ಕನ ತೋಟದಲ್ಲಿ ನಾನು ಇನಿ ಪಂತಿ ಜೀವಿತ ಅನ್ಮುನೆ ಎನ್ನ ಬದಲು ಏರ್ ನಾಯಿ ಎಸ್ ಬರ್ಸ ಬರಿಯಾರ ಆತಂಡು ಬಯ್ಯ ಆತಂಡು ನನ್ನ ಜೀತನ ಪೂರ ಬುರ್ದು ಬತ್ತದು ಬೊಕ್ಕ ತೋಟಕ್ಕೆ ಬರ್ರಂಡು ಜೀವಿತಗ ನಾಯಿ ಡಾಪುಜಿ ನಾಯಿದ ಪೋಡಿಗೆ ಜಾಸ್ತಿ ಬೋ ಒಂಜಿ ಬರ್ನಗೊಂಜಿ ಬೊಬ್ಬೆ ಬಾಡಿಯರು ನಾಯಿಂತು ಅವು ಎನ್ನಟಿಗೆ ಬರ್ಪುಂಡಿ ನಾಯಿ ಅವು ತೋಟಗನ್ನ ಬರ್ಪುಂಡಿ ಏಪಲ ಸೊ ಎಂಗಲ್ ತೋಟದ ಸೈಡ್ ಬೈದ ಇದೊಂಜಿ 2-3 ಫೋಟೋಸ್ ದೇತದು ಬ್ಯಾಕ್ ಟು ಹೋಮ್ ಅವಿ ಮೂರು ಉಳ್ಳೇರು ಮಾಮಿ ಬಲೆ ಗೈಸ್ ಪಿದಾಡ್ನೆ ನಮ್ಮ ಜೀವಿತ ಅಮ್ಮಲ ಮೆಗ್ಗಿಲವ ತಿತ್ತೇರು ದಯಪಣ್ಣ ಕಟ್ಟೆ ಮಾರ್ಗ ಪೋದಿತ್ತತೆ ಅಪ್ಪಗ ಬಾಲೆಂತು ಒನ್ಯರೆ ಪಾಪ ಬಾತ್ತೇರು ಅಂಚಾದು ಪಾರಾಂಡ್ ಫ್ಯಾಮಿಲಿ ಸಪೋರ್ಟ್ ಇತ್ತನ ಮಾತ್ರ ಆಪನೆ ಉಲ ಆಯ್ತಾ 100% ಕರೆಕ್ಟ್.
ಎಸ್ ಜೀವಿತ ಪೋಯರು ಅಮ್ಮಲ ಮೆಗ್ಗಿಲಲ ಪೋಯರು ಅಮ್ಮ ಮೆಗ್ಗಿದಾಯ ಬತ್ತಿನ ಪಂಡ ಎಂಕ್ಲ ಹುಷಾರಜ್ಜಿ ಬಾಲೆಗ್ಲ ಹುಷಾರಜ್ಜಿ ಈ ಜೋಡಿ ಕಾಂಪಿಟೇಷನ್ ಬೆದ್ದ ದೀತೆ ಕನ್ನಡ ಚಾನಲ್ಡ್ ಅಂಚ ಮುಲ್ಪ ಮಾಮಿಲ ಫ್ರೀ ಪೂಜೆರು ಕಿದೆತ್ತ ಬೇಲೆ ತೋಟದ ಬೆಲೆ ಎಂಬೆರ್ಲ ಫ್ರೀ ಪೂಜೆರು ದಾಯ್ತ ಅನ್ಪೊಂದು ಬೊಕ್ಕ ಅಮ್ಮ ಪಂಡೇರಿ ಅಂಬ ಬರ್ಪೆ ನಂಡೇರು ಏನು ಖುಷಿ ಅಂದಾಯ ಪಂಡ ಮಾತೆಲ್ಲ ಒಂಜಿ ಸಪೋರ್ಟ್ ಮಲ್ಪಲ ಉಂಡತೆ ಹಿಜಿನ ಕೆಲವು ಇಲ್ಲಲು ಪಾರ ಉಡು ಪೂಜೆರು ಪೊಡ್ಲು ನೆನಪಿದ ಎಂಚ ಪುರೆಪ್ಪುಂಡು ಎಂಕ್ ಓಡೆಗ್ಲ ಪೋಚಿನ ಬಂದು ಪೂಜೆರು ಬಾಲೆನ್ ತೂವೆರೆ ಮಾತೆಗ್ಲ ಹೆಲ್ಪ್ ಆವೊಂದುಲ್ಲೆರ್ ಇಂಚಿನ ಫ್ಯಾಮಿಲಿ ಇತ್ನೆಟ್ ಎಂಕಿಂಚ ಪೂರ ವೀಡಿಯೋಸ್ ಮನ್ಪರೆ ಬ್ರಾಂಡ್ ಅಕ್ಲೆಗ್ಲ ಪಂತೆ ಥ್ಯಾಂಕ್ಸ್ ಪಂತೆ ಆಂಡ ವೀಡಿಯೋದ ಮೂಲಕಲ್ಲ ಥ್ಯಾಂಕ್ಸ್ ಸೊ ಈತೆ ಜೀವಿತ ಇಲ್ಲಡೆ ಪೋಯರು ನನ್ನ ಮಗಲೆ ತುಲೆ ತೆಮ್ಮ ಬರೋದುಂಡು ಅಲ್ಲಿಗೆ ಮುರಾನ್ನಿಂಚಿ ತೆಮ್ಮ ಜ್ವರ ಇಂಕಲ ತೆಮ್ಮ ಜ್ವರ ಸಿರಿತ ವೀಡಿಯೋ ಈತೆ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಜನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ನಾತ್ ಸೊ ಎಲ್ಲದ ವೀಡಿಯೋ ತಿಕ್ಕಗ ಬಾಯ್